ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರು ಮಾತೆರ್ಲ ಹುಷಾರ್ಲರು ಪಂದೇನೆ ದಿಪ್ಪೆ ಅಂಚನೆ ಇನ್ನಿತ ಬೊಲ್ಪುದ ವೆದರ್ ತುನಗಂತೂ ಇನಿ ದೊಂಬೆ ಕಾಯಿಜಿಂದ ಆ ರೀತಿ ಇತ್ತು ವೆದರ್ ಫುಲ್ ಮೋಡ ಪಾಡ್ದಿತ್ತು ನಡೆದ ಕೊಂತೆ ಪಡ್ತಾವೆ ದೊಂಬು ಪುರ ಕಾಯಿನ ಅಂಚ ಬೇಗ ಬೇಗ ಪೋದು ಕುಂಟು ಪುರ ಅರ್ಧದು ಪಾಡ್ಯ ಸೊ ಅಂಚನೆ ಕುಂಟು ಪುರ ಅರ್ಧದ ಅನ್ನಗನೆ ಜೋರು ಬಡವಲ್ಲ ಸ್ಟಾರ್ಟ್ ಆಂಡು ಅಂಚಿಂಜರ ಪಕ್ಕ ಎಗ್ ಬುರ್ಜಿ ಮಲ್ತದು ನಿಕ್ಲ ತೋಷ್ಪವ್ಯಾನ ಎಂಚಪ್ಪ ಎಗ್ ಬುರ್ಜಿ ಮಲ್ತೆ ಮಾಡೋದು ವೀಡಿಯೋಸ್ ತೊಗೊಂಡಿಪ್ಪನಾಗ ಫಸ್ಟ್ ಅದು ಏರಾದ್ರಲ್ಲ ವೀಡಿಯೋಸ್ ತೊಗೊಂಡಿಪ್ಪನಾಗಲು ಸಬ್ಸ್ಕ್ರೈಬ್ ಆದಿತ್ತು ಜನ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲ ಅಂಚೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಬೇಕು ಕಮೆಂಟ್ ಮಾಡ್ಲಿ ಸೊ ಅಂಚನೆ ನೆಟ್ಟೆ ಒಂಜಿ ಕೇಂಗ್ ಕಣ್ಣಂದು ಒಂಜಿ ಬರ್ಕೊಂಡು ಕಾಡು ಕೋಳಿ ಕನ್ನಡ ಕಾಡು ಕೋಳಿಲ ಪನ್ಪೆರ ಇಕ್ಕು ಸೊ ಸೇಮ್ ಕೋರಿದ ಲೆಕ್ಕನೆ ಒಂದು ತೂವಾರ ಮಾತ್ರ ಎಲೆ ಸೈಜ್ ಹಿಡ್ಕೊಂಡು ಅಂಚೆ ಕಾಂಡೆ ಬತ್ತಿ ಇತ್ತು ಆಯ್ತಾ ವೀಡಿಯೋಸ್ ಬರದೆ ಇದೆ ನೆಕ್ಸ್ಟ್ ತುಲೆ ಸೊ ಒಂದುವೆ ತುಲೆ ಒಂದುವೆ ಕಾಡು ಕೋಳಿ ಒಂದು ಮತ್ತು ಕಲ್ಲರ್ ಒಂಥರ ಬ್ರೌನ್ ಕಲರ್ ಬರ್ತದೆ ಸೊ ಐತ ಕಾರಡು ಪಿಂಕ್ ಇಪ್ಪುಂಡು ಮತ್ತು ಒಂಜಿ ಉಂಡು ಚೂರು ನರಮ್ಮನ್ಲು ಪಾತೆರ್ನ ಪೂರ ಕೆಂಡರಪ್ಪ ಬಲಿಪು ಅಂಚಾನ ವೀಡಿಯೋಸ್ ಮಲ್ತೊಂತನೆ ಗೊತ್ತಿಜ್ಜಿ ಈ ಜನ ಎಲ್ಪರ್ದು ಬಲ್ತುದ್ವೇರು ನೆಟ್ಟು ಬರೋಂದಿಪ್ಪುಂಡು ತುಳುಟು ಕೇಂಗ್ ಕಣ್ಣಂದು ಪನ್ಪೇರು ಈಗ ಕನ್ನಡ ಕಾಡು ಕೋಳಿಂದೆ ಪನ್ಪೇರು ಸೊ ಹೌದಾದ ಗೊತ್ತಿಲ್ಲ ನರಮನ್ಲೇನೋ ಒಂಚೂರು ವಾಯ್ಸ್ ಕೇನ್ಪೆಟ್ಟಿಗೆ ಚೂರು ಬಲಿಪೋಯ ಏನಂತ ವೀಡಿಯೋ ಮಲ್ಪನಾಗ ಐತೆ ಗೊತ್ತಿಜ್ಜೆ ಉಳ್ಳಾಡ್ದು ವೀಡಿಯೋಸ್ ಮಲ್ತೀನಿ ಅಂಚ ಹರಿಪುರ ತಿಂದು ಬೊಕ್ಕ ಪೋಯ ಐಕಲು ಸೊ ನೆಟೇನು ಇಪ್ಪುವ ಬಲ್ಲೆಡು ಅಂಚಿ ಒಂದಿಪ್ಪುವ ಸೊ ಕೊಡೆ ಅಂದಾದ ಗೊತ್ತುಂಡು ಆಂಟಿ ನಿಲ್ಲಡೆ ಪೋದಿತ್ತೆ ಬಯ್ಯಾಣಗ ಸೊ ಅಲ್ಪ ಒಂಜಿ ಫ್ರೆಂಚ್ದ ಪುಚ್ಚಕನ ತಿತ್ತೇರು ಪಂಡ ಊರ್ದಾಕ್ಲೆ ಸಾಂಕೊಂಡಿತ್ತೀನಿ ಅಂಡ ಅವು ಕಿನಿದಿದ್ದು ಮಲ್ಲ ಆತನಂತೆ ಸೊ ಐತ ರೋಮ ಪುರ ಮಸ್ತ್ ಉದ್ದ ಅದು ಮಸ್ತ್ ಶೋಕ್ಲ ಇತ್ತಂಡು ಸೊ ನಿಕ್ಲೆಗೆ ತೋಷ್ಪಾವೆ ಎಂಚೆ ಎತ್ತನ ಪುಚ್ಚೆಂದು ಸೊ ಸ್ಟಾರ್ಟ್ ಸೊ ಒಂದು ಅವು ಪುಚ್ಚೆ ಮಸ್ತ್ ಕ್ಯೂಟ್ ಆದುಂಡು ತುಲೆಗೆ ಎಂಚ ಉಂಡು ತುಲೆ ರೋಮ ಫುಲ್ ಉದ್ದ ಉಂಡು ಐತ ಅಂಚನೆ ಫ್ರೆಂಡ್ಲಿ ಆದ್ಲ ಉಂಡು ಕೈತಲ್ ಪುರ ಬರ್ಪುಂಡು ಬಡವಲಾದುಂಡು ಸೊ ನಮ್ಮನ ಎಗ್ ಬುರ್ಜಿ ಮಲ್ಪರ ಸ್ಟಾರ್ಟಿಂಗ್ ಆದು ಆ್ಯಂಡ್ ಆಲ್ರೆಡಿ ಮೂರ್ದು ದೀತೆ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಪುರ ಮೂರ್ದು ದೀತೆ ಆಲ್ರೆಡಿ ಸೊ ಅಂಚದು ರಪ್ಪ ಮಲ್ಪರ ಈಸಿ ಆ್ಯಂಡ್ ಟೊಮೆಟೊ ನೀರುಳ್ಳಿ ಪುರ ಎಣ್ಣೆಡು ಫ್ರೈ ಮಲ್ಪೊಡು ಶೋಕ್ ಮಲ್ತದು ಸೊ ಕೆಲವೇರ್ನಕ್ಕೆ ಚಿಲ್ಲಿ ಪೌಡ್ರ್ ಇತ್ತು ಅತ್ತಂಡ ಪೆಪ್ಪರ್ ಪೌಡ್ರ್ ಪೂರ ಪಾಡ್ವೇರು ಸೊ ಯಾನ್ ಮಾತ್ರ ದಾಲ್ ಆ್ಯಡ್ ಮಲ್ತಿಜ್ಜಿದೆ ಪಂಡ ಆಲ್ರೆಡಿ ಯಾನು ಕಾಯಿ ಮುಂಚಿ ಪಾಡ್ದೆ ಇಕ್ಕ ಸಲದು ಸೊ ನೆಕ್ಸ್ಟ್ಗೆ ಅದು ಕೆತ್ತಿ ಪಾಡೋಡು ಕೆತ್ತಿದ್ದು ಯಾನು ಮಿಕ್ಸ್ ಮಂಜಲ್ದ ಪೊಡಿ ಅವಲ ಮಿಕ್ಸ್ ಮಲ್ತದ ಪಾಡಿ ಸೊ ನೆಕ್ಸ್ಟ್ಗೆ ಅದು ಪೂರ ಒಟ್ಟು ಮಿಶ್ರ ಮಲ್ತು ನಾಂಡು ಫೈನಲಿ ಎನ್ನ ಎಗ್ ಬುರ್ಜಿ ರೆಡಿ ಆಂಡ್
ಈ ರೀತಿ ಅವು ನನ್ನೆಲ್ಲ ಒಂತೆ ಮಸ್ತ್ ಫ್ರೈ ಆಡಿತ್ತು ನಾನು ಒಂತೆ ಫ್ರೈ ಮಲ್ತೆ ನಿಕ್ಲೆ ಬೋಡಿತ್ತನ ಜಾಸ್ತಿ ಫ್ರೈನ ಮಲ್ಪೊಲಿ. ಉರ್ಪೆಲ್ಲ ರೀತನ ಉಪ್ಪುಲ ಎಗ್ ಬುಡ್ಜಿಲ ಬೊಕ್ಕ ಬೀನ್ಸ್ ಸಾರಿತ್ತುಂಡು. ಸೊ ಅಂಚೆ ಬೇಗ ಬೇಗ ಒಣಸ್ ಮಲ್ತಿದ್ದು ಬೊಕ್ಕ ತಿಕ್ಕುವೆ. ಓಕೆ ಗೈಸ್, ಇನ್ನಿತಂತ ಒಂದು ಸಿಂಪಲ್ ಆದ ಒಂಜಿ ವ್ಲಾಗ್ ಮಲ್ತಿನ ಅಂಚನೆ ಇನ್ನಿತ ವೀಡಿಯೋಸು ಇಷ್ಟ ಆದಿತ್ತನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಕಮೆಂಟ್ ಮಲ್ಪೆ. ಸೊ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೂ ಹೊಸ ಹೊಸ ವೀಡಿಯೋದೊಟ್ಟಿಗೆ ಬಾಯ್ ಬಾಯ್, ಟೇಕ್ ಕೇರ್.